ತುಳುನಾಡಿದ ಸಮಸ್ತ ವೀಕ್ಷಕರಿಗೆ ನಮಸ್ಕಾರ. ದುನಿಪು ಯೂಟ್ಯೂಬ್ ಚಾನಲ್ಗೆ ಸ್ವಾಗತ. ಬಂದುಲೆ ಕರಿನ ಏಕೆಡು ನಮ್ಮ ರಾ ಅಕ್ಷರದ ಕಾಗುಣಿತನು ಎಂಚ ಬರೆಪುನು ಬಂದು ತೆರಿಯೊಂದ. ಇನಿತೆ ಎಗ್ಗೆಡು ನಮ್ಮ ಲಾ ಅಕ್ಷರದ ಕಾಗುಣಿತನು ಬರೆಪುನು ಎಂಚ ಬಂದು ತೂಕ. ಲಾ ಲಿ ಲಿ ಲು ಲು ರು ಲೇ ಲೈ ಲೋ ಲವ್ ಲಂ ಲಹ ಬಂದುಲೆ ಲಾ ಅಕ್ಷರದ ಕಾಗುಣಿತಾಕ್ಷರನು ಎಂಚ ಬರೆಪುನು ಬಂದು ತುಯ್ಯರತ ಮಸ್ತ್ ಸುಲಭ ಉಂಡತೆ. ಕನ್ನಡ ನಮ್ಮ ಎಂಚ ಬರೆಪ ಅಂಚೆನೆ ನಮ್ಮ ತುಳುಟ್ಲ ಲಾ ಅಕ್ಷರ ಉಂಡು. ಕುಡೊಂಜಿ ಮುಖ್ಯವಾಯಿನ ವಿಷಯದಾದ ಪಂಡ ನಮ್ಮ ದುನಿಪು ಯೂಟ್ಯೂಬ್ ಚಾನಲ್ ಏರ್ ಮಾತ ಸಬ್ಸ್ಕ್ರೈಬ್ ಮಾಡ್ದು ಜರ ದಯದೀದು ಸಬ್ಸ್ಕ್ರೈಬ್ ಮಲ್ಪಲಿ. ಅಂಚೆನೆ ಅಕ್ಲೆಗ್ಲ ತುಳುಲಿಪಿನ ಕಲ್ಪರೆ ಅನುವು ಮಲ್ತು ಕೊರ್ಲಿ. ಅಂಚೆನೆ ತುಳುಲಿಪಿನು ಬುಲೆಪಾಲೆ ತುಳುಲಿಪಿನು ಒರಿಪಾಲೆ ಸೋಲ್ಮೇಲು.